ಇದೊಂದು ಬದುಕಿ, ಇದೊಂದು ಜನ್ಮವೇ, ಎಂತಹ ದುರ್ವಿಧಿ, ಇದೆಂತಹ ದುರ್ವಿಧಿ. ಹಲೋ ಏಕೆ ಸ್ಕ್ವಾಡ್, ಏಕೆ ಮೋಟೋ ವ್ಲಾಗ್ಸ್ ಕೊಡೊಂಜಿ ವಿಡಿಯೋಗೂ ಸ್ವಾಗತ. ಇನಿ ನಮ್ಮ ಓಡಿಗೆ ಪೋಂದುಲ್ಲ ಪನ್ನಾಗ ನಾಡಜ ಕೈಕಂಬ ಒಂಜಿ ವಾಟರ್ ಫಾಲ್ಸ್ಗೆ ಪೋಂದುಲ್ಲ. ಅಡ್ವೆಂಚರ್ ವ್ಲಾಗ್ ಆದಿಪುಂಡು ನಿತ್ತ ತೂಲೆ ಮಾತಾಡಲ್ಲ. ನಮ್ಮ ಒಟ್ಟಿಗೆ ಏರ್ ಮಾತಾ ಬರೋದಿಲ್ಲ ಪನ್ನಾಗ ನಮ್ಮ 4 ಮೆಂಬರ್ಸ್ ಫ್ರೆಂಡ್ಸ್ ರಂಜನ್, ರೋಹಿತ್ ಮತ್ತು ರಂಜನ್ನ ಫ್ರೆಂಡ್ಸ್ 2 ಜನ. ಗಾಡಿ ಬರ್ತದೆ ಒಂದು R15 V3, R15 V2, FC25 ಬಕ ನಮ್ಮ ರೋಹಿತ್ ಏರ್ನ ಆ್ಯಕ್ಟಿವಾ. ರೋಹಿತ್ ಏರ್ ತೊಗೊಂಡಲ್ಲ, ಟೆಸ್ಟ್ ಮಾಡಿ ತೊಗೊಂಡಲ್ಲ V2 ಯಾನೆಲ್ಲ ಬಿಡ್ತೀಯ ಸಕ್ಕತ್ತುಂಡು. V3 ಹಿಡಿದು ಮಚ್ ಬೆಟರ್ ಪರ್ಫಾರ್ಮೆನ್ಸ್ ಉಂಡು. ಎಡ್ಡುಂಡು ಗಾಡಿ ಒಂದು ಓಲ್ಡರ್ ವರ್ಷನ್ ಅತ್ತ ಅಡ್ಡ ಬಲಿ ಉಂಡು ಗಾಡಿ. V2 ನಮ್ಮ BS6 ಅದ ಅಂತ ಕಮ್ಮಿ ಉಂಡು. ಮೋಟೋದ ಸ್ಟಿಕ್ಕರ್ ಕೂಡ ಬಾರ್ದಿ ಏನಂದೆ ಇನ್ನೊಂದ್ಸಲ ಹೇಳು. ಶಬಾಷ್. ಇತ್ತೆ ನಮ್ಮ ಊರಲ್ಲ ಪಂಡ ಅಂಗಡ್ಡಿ ಇಲ್ಲ ಮಾಮನ ಅಂಗಡ್ಡಿ ಲೇಸ್ ತಿನ್ನೊಂದಿಲ್ಲ. ನೆಕ್ಸ್ಟ್ ನಮ್ಮ ಪ್ಲೇಸಿಗೆ ಹೋಗೋದಿಲ್ಲ. ರೆಡಿ ಆಯ್ರಿ ರಂಜಾನ್. ಬಾಯ್ಸ್ನ ಪೂರ ಬಿಡಡಿಯರು ಆ್ಯಂಗಲ್ ಸರಿಜ್ಜನ್. ಇತ್ತೆ ಆ ಪ್ಲೇಸಿಗೆ ಎಂಟ್ರಿ ಆತ. ಗಾಡಿ ಮುಲ್ಪ ಪಾರ್ಕಿಂಗ್ ಮಲ್ತ ಹೋಯ್ ಆ ಪ್ಲೇಸ್ ಎಂಚುಂಡು ಬಂದು ಎಕ್ಸ್ಪ್ಲೋರ್ ಮಾಡ್ಬೋದು. ರೋಡ್ ಒಂಚೂರು ಬಂಗುಂಡು. ದಿಸ್ ಇಸ್ ದ ಅಡ್ವೆಂಚರ್ ವ್ಲಾಗ್. ಮೂಮೆಂಟ್ ಪೋಯರೋ ಅಂತ ಗೊತ್ತಿಲ್ಲ. ಎಸ್ ಮುಲ್ಪ ಒಂಜಿ ತೋಡು ಜಪ್ಪೋಡು. Wow. Can you help me? Road unda. Ready? Yes, wait. ಫುಲ್ ತೋಟ ಮುಲ್ಪ. ತೋಟದ ನಡುಂಜಿ ಭಾರಿ ಶೋಕದ ಫಾಲ್ಸ್. ಗೋವೆಲ್ದ ನೀರು ತಿಳಿ ಭಾರಿ ಶೋಕುಂಡು ಕ್ಲೀನ್ ಆದಂಡು. ಅದು ದುಂಪ ಇರ್ಪೈ ನಮ್ಮಲ್ಲ. ಅಬ್ಬಾ ಫುಲ್ ತೋಟದ ನಡುಟೆ ಸಾದಿ ಮುಲ್ಪ ಭಾರಿ ಬಂಗೊಂಡು ನಡಪಾರೆ. ವಚ್ಚಿನ್ ಸೌಂಡ್ ಏನಂದಪ್ಪ ನಿಕ್ಲೆಗೆ. ವಾವ್ ಪ್ಲೇಸ್ ಸಕ್ಕತ್ತುಂಡು ಮಾರೆ. ವೀತಲೆ ಆ ಪ್ಲೇಸಿಗೆ ಬೈದ ಭಾರಿ ಅಡ್ವೆಂಚರ್ ರೂಟು ಮಸ್ತ್ ಬಂಗಾಂಡು ಮುಲ್ಪದ ಪ್ಲೇಸ್ ಏನಿಕ್ಲೆ ತೂವಲಿ. ಫುಲ್ ತೋಟದ ನಡುಟೊಂಜಿ ಬ್ಯೂಟಿಫುಲ್ ಆಯ್ನ ಲೊಕೇಶನ್. ನೀರು ಅಲ್ಪ ಬರೋದು ಸೌಂಡ್ ನಿಗ್ಲಿಕ್ಕೆ ಏನದಪ್ಪು. ವಿಡಿಯೋದ ಆಡಿಯೋ ಕ್ಲಾರಿಟಿ ಒಂಚ ಬೆಟರ್ ಉಪ್ಪು ದಯಪಂಡ ಮೈಕ್ ತಿಕ್ಕದೆ ಅಂಚ ಆಡಿಯೋ ಒಂಚೂರು ಎಡ್ಡೆ ಬೆಟರ್ ಕೇಣು. ಬಾಯ್ಸ್ ಪೂರ ಅವಳು ತಿನ್ನೊಂದಿಲ್ಲ ಬಣ್ಣಗೆ ಫುಡ್ ಹೆಂಗ್ ಪತ್ತೊಂಬತ್ತ ಮೂಲೆ ಬತ್ತದ ಫುಡ್ ಮತ್ತು ಬಕ್ಕ ಫನ್ ಮಾಡಿ ಬರೋಕ ತೂಕ ಆನೆ ಕ್ಯಾಮರಾನೆ ನೀರ್ದ ವಿಳಾಯ್ಕೊಂಡು ಶೂಟ್ ಮಾಡಿ ಬರೋ ತೂಕ ಟ್ರೈ ಮಾಡ್ಬೇ ರಿಸ್ಕ್ ಎತ್ತೋನ್ಗೆ ತೂಕ ದಾದಾ ಫುಡ್ ತೂಕ. ಜಾಸ್ತಿ ನೀರು ಜತೊಂದಿಲ್ಲ ರೀ ಬೈ ತೂಕ ಪ್ಲೇಸ್ ಮಾತ್ರ
ಒಂದು ಅಡ್ವೆಂಚರ್ ಅದು ಫನ್ ಪ್ಲೇಸ್ ಮಾತ್ರ ಬರೋಡು ಮಾತೆಲ್ಲ ಇಡೆ ಬರೋಡು ಹಿಡನ್ ಪ್ಲೇಸ್ ಏರೆಲ್ಲ ಜಾಸ್ತಿ ಜನ ಗೊತ್ತಿದ್ದು ಮುಲ್ಪ ಪ್ಲೇಸ್ ಬಗ್ಗೆ ಎಂಕೆ ನನ್ನ ಫ್ರೆಂಡ್ ರೋಹಿ ಪಂದೆ ಗೊತ್ತು ಈ ಪ್ಲೇಸ್ ದ ವಿವರ ಬರ್ತದೆ ರೋಹಿತ್ ಬ್ರೋ ಮನ್ಪೇರಿ ಎಂಚುಂಡು ಕೆಂಕ ಈ ಪ್ಲೇಸ್ ಒಲ್ಪೊಂಡು ಬಂದ ನಮ್ಮ ಗಣ್ಯಮಠ ಕೈಕಂಬದ ಅಲ್ಪ ಉಳೆ ಬತ್ತು ನಾಡಜೆ ಪನ್ಪುನ ಒಂಜಿ ಊರುಂಡು ನಾಡಜೆ ಅಲ್ಪ ಒಂಜಿ ರೋಡ್ ಸೈಡ್ ಹಿಡನ್ ಅದ ಉಲೇಡುಂಡು ಸೌಂಡ್ ಮಾತ್ರ ರೋಡ್ ಸೈಡ್ ಗೆ ಕೇಂದ್ರ ರೋಡ್ ಸೈಡ್ ಕೇಂದ್ರ ನಮ್ಮ ಬಣ್ಣಗ ಅಲ್ಪ ಮೇನ್ ರೋಡ್ ಬಣ್ಣ ನಿಕ್ಲೆ ಗೊತ್ತಾಪುಂಡು ಕ್ಯೂರಿಯಾಸಿಟಿ ಆಪುಂಡು ತೂಕ ತೂಕ ಅಂಚ ಉಂಡು ಪ್ಲೇಸ್ ಪೋಯ್ ದಾಲ ನೀರು ಜಪ್ಪ ವೆಯ್ಟ್ ಮನ್ಪರ ಒಂದಿಜ್ಜಿ ಆತು ಶೋಕುಂಡು ಪ್ಲೇಸ್ நல்ல வேலைப்பா யாரும் பார்க்கல ಹೆಂಗಿದೆ ಕಿನ್ನಿಗೆ ತೂಕ പോയി ചെറുത്ത് പോയി ಆಯ್ತು ಬರ್ತೀನ ಗುರಜಪ್ಪರ ಮಣ್ಣು ಮೆಲ್ಲ ಗಟ್ಟಿ ಗುರಜಪ್ಪರ ಮಣ್ಣು ಗಟ್ಟಿ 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 ಎಲ್ಲ ಕಾಡ್ದಿಲ್ಲ ರೈಟ್ ತಿರ್ಗ್ರಿ
ಆ ಪ್ಲೇಸ್ ಇರ್ದು ಸಿದಾಡಿಯಾ ಎಕ್ಸ್ಟ್ರೀಮ್ ಲೆವೆಲ್ ಫನ್ ರೋಡ್ ಒಂಚೂರು ಡಿಫಿಕಲ್ಟ್ ಉಂಟು ಮುಲ್ಪ ನಡಪರ ಭಂಗ ಉಂಟು ತೋಟನೆ ಫುಲ್ एक्सट्रीम लेवल एडवेंचर मात्र पूरा गोविंदल फोटो है मुझे लाग एडुत्ते हाई जंप ನಮ್ಮ ಒಂದು ಹೈ ಜಂಪ್ ಆಗಿದೆ